ಸೂ ಫ್ರಮ್ ಸೋ ಪನ್ಪಿನವು ಒಂಜಿ ಕನ್ನಡ ಚಲನಚಿತ್ರ. ಜೆ.ಪಿ. ತುಮಿನಾಡ್ ಈ ಚಿತ್ರನು ನಿರ್ದೇಶನ ಮಲ್ದೇರ್ ಅಂಚನೆ ಮುಖ್ಯ ಪಾತ್ರುಡು ನಟನೆಲ ಮಲ್ದೇರ್. ರಾಜ್ ಬಿ ಶೆಟ್ಟಿ ಮೆರೆನ ಲೈಟರ್ ಬುದ್ಧ ಫಿಲ್ಮ್ಸ್ ಬ್ಯಾನರ್ ಅಡಿಟ್ ಈ ಚಿತ್ರ ನಿರ್ಮಾಣ ಆತೆಂಡ್. ಕಥೆ ಮಂಗಳೂರು ಬೊಕ್ಕ ಉಡುಪಿ ಸುತ್ತಮುತ್ತದ ಕರಾವಳಿ ಪ್ರದೇಶುಡು ನಡಪುಂಡು. ಸೋ ಫ್ರಮ್ ಸೋ ಪಂಡ ಸೋಮೇಶ್ವರೊಡ್ದು ಸುಲೋಚನಾ ಏರ್ ಕಥೆಗ್ ದಾದ ಸಂಬಂಧ ಉಂಡು ಬೊಕ್ಕ ದಾದ ರಹಸ್ಯ ಉಂಡು ಪನ್ಪಿನೆನ್ ನಮ ಚಿತ್ರಡು ತೂವೊಡು. ಟ್ರೈಲರ್ ನೇರವಾದ್ ಕಥೆತ ಉಲಯಿ ಪೋಪುಂಡು. ಆ ಜಾಗೆ ಆ ಜಾಗಿಡ್ ಬದುಕುನ ಜನಕುಲು ಅಕುಲೆನ ಬೇಲೆ ಅಕುಲೆನ ಸುತ್ತದ ಜನಕುಲು ಮಾತೆನ್ಲಾ ತೋಜವುಂಡು. ಚಿತ್ರದ ಟ್ರೀಟ್ಮೆಂಟ್ ಭಾರಿ ಇಷ್ಟ ಆಪುಂಡು. ಪೂರಾ ಚಿತ್ರೋ ಕರಾವಳಿ ಪ್ರದೇಶುಡು ನಡಪುಂಡು. ಅಲ್ತ ಭಾಷೆ ಆ ಜನಕುಲಿನ ಮುಗ್ಧತೆನ್ ಈ ಟ್ರೈಲರ್ಡ್ ತೂವೊಲಿ. ಟ್ರೈಲರ್ ಕಾಮಿಡಿ ವಲಯೋಡ್ದೇ ಸುರು ಆಪುಂಡು. ಅಂಚನೆ ಎಂಕ್ಲೇನ್ ಆಶ್ಚರ್ಯಗೊಳಿಸೈನ ವಿಷಯ ಪಂಡ ಉಂದು ಒಂಜಿ ಹಾರರ್ ಪ್ರಕಾರಗೂ ಬದಲಾಪುಂಡು ಬೊಕ್ಕ ಇಡೀ ಊರುಗೂ ತೆರಿಯುಂಡು. ಸುತ್ತದ ಜನಕುಲು ಒಂಜಿ ಕಥೆ ಮಲ್ಪೆರೆ ಸುರು ಮಲ್ಪ್ವೆರ್ ಅಲ್ಪಡ್ದ ದಾದ ಆಪುಂಡು. ಜನಕುಲು ದಾದ ಮಲ್ಪ್ವೆರ್ ಪನ್ಪಿನೆನ್ ನಮ ಚಿತ್ರೊಡು ತೂವೊಡು. ಅಲ್ಪ ಒಂಜಿ ಲವ್ ಸ್ಟೋರಿಲ ತೂವೊಲಿ. ಮೂಲು ಪುಟ್ಟಿನ ಮಾತಾ ಹಾಸ್ಯ ಸಂದರ್ಭಾನುಸಾರ ಕಾಮಿಡಿ ಆದ್ ಉಂಡು. ಜನಕುಲೆನ ನಡುಟು ನಡಪುನ ಸಂಭಾಷಣೆಲು ಅಕುಲೆನ ಕ್ರಿಯೆಲು ಬೊಕ್ಕ ಪ್ರತಿಕ್ರಿಯೆಲು ಹಾಸ್ಯನು ಸೃಷ್ಟಿಸವುಂಡು. ಚಿತ್ರೊಡುಲ ಉಂದೇನ್ ನಮ ನಿರೀಕ್ಷಿಸವೊಲಿ. ಟ್ರೈಲರ್ಡ್ ಕಾಮಿಡಿ ಹಾರರ್ ಬೊಕ್ಕ ಮಿಸ್ಟರಿ ಅಂಶೊಲೆನ ಮಿಶ್ರಣ ಉಂಡು. ಸಿನಿಮಾ ನೈಜವಾದುಂಡು. ಈ ಚಿತ್ರದ ಡ್ಯಾನ್ಸ್ ಆಂಥಮ್ ಪನ್ಪಿನ ಒಂಜಿ ಸೊಂಗ್ಲಾ ಬಿಡುಗಡೆ ಅತಂಡ್. ಈ ಚಿತ್ರಡು ಶಾನೆಲ್ ಗೌತಮ್ ಜೆ.ಪಿ. ತುಮಿನಾಡು ಸಂಧ್ಯಾ ಅರೆಕೆರೆ ಪ್ರಕಾಶ್ ಕೆ. ತುಮಿನಾಡ ದೀಪಕ್ ರೈಪಾಣಾಜೆ ಮಹಿಮಾ ರಾಮದಾಸ್ ಅಂಚನೆ ಮಸ್ತ್ ತುಳುಬೊಕ್ಕ ಕನ್ನಡದ ಕಲಾವಿದರ್ ನಟನೆ ಮಲ್ತೇರ್. ಈ ಚಿತ್ರೋ ಜುಲೈ 25 ಥಿಯೇಟರ್ ಲೆಡ್ ಬಿಡುಗಡೆ ಆಪುಂಡು. ಸೋಮೇಶ್ವರ ಸುಲೋಚನಂತೆ